ಹಾಯ್ ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಇಂಚಲ್ಲರ್ ಮಾತಾ ತುಳುನಾಡ್ದಕ್ಕಲ್ ಮಾತಾ ಸೌಖ್ಯ ಎಲ್ಲರ ಅಂದೇಣ್ಣೆ ಅಂಚನೆ ಈ ವರ್ಷದ ಒಂದು ಲಾಸ್ಟ್ ಲಾಗ್. ಈ ವರ್ಷಡ್ ಕೆಲವು ಕಷ್ಟ ಸುಖ ಪುರ ಬತ್ತು ಪೋಪುಂಡು ಪೋತುಂಡು ಬತ್ತದ್ಲ ಪೋತುಂಡು ಆಂಡಲ ಬರ್ಪಿ ವರ್ಷ ಆಂಡಲ ಎಡ್ಡೆ ಒಂಜಿ ಮನಸ್ಸಿಗೊಂಜಿ ಸಂತೋಷ ಅದು, ಖುಷಿ ಅದು. ಎಂದು ಎಂಕಲೆಗ್ಲ ರಡ್ಡು ವಾರಾಂಡು ರಜೆ ಇಜ್ಜಿ ಎಂಕಲೆ ಪೂರ ವೀಕೆಂಡ್ ಡೇ ಪೂರ ಸೋಮವಾರದಾನಿ ನ್ಯೂ ಇಯರ್ ಕ್ರಿಸ್ಮಸ್ ಪೂರ ಬರ್ರೇಬೋದು. ಎಂಕಲೆ ರಡ್ಡು ವಾರ ರಜೆ ಇಜ್ಜಿ ಎಲ್ಲಂಜಿ ರಜೆ ಇಪ್ಪು ತೂವೋಡು ಬುಧವಾರದಾನಿ. ಅಂಚನೇನೆ ಒಂಚೂರು ಪಿದೆ ಬತ್ತೆ ವರ್ಷದ ಕಡೆತೆ ದಿನ ಅದೊಂಜಿ ಚರ್ಚ್ ಬೋದು ಬರ್ಕ ಅಂದಿದ್ದು ಚರ್ಚ್ ಬೋದು ಬತ್ತೆ ಅನಿತ್ತೆ ಅಲ್ಲ ಎಂಕಲೆಗೆ ಅಲ್ಲಿ ಪೂಜೆ ಮುಲ್ತ ಪೂಜೆ ಸರಿ ಅಬ್ಜಿ ಬೋದು ಒಂಚೂರು ಎರಡು ಒಂಜಿ ನಟದು ಬತ್ತೆ ಅನ್ನ ಅಣ್ಣ ಇಂಗ್ಲೀಷ್ ಹಿಡ್ ಪೂಜೆ ಇತ್ತು ಇಂಗ್ಲೀಷ್ ಹಿಡಿತು ಒಂಚೂರು ಅಂಡ ಅರ್ಥ ಹಾಕೊಂಡು ಬೋತಿನ ಲೇಟ್ ಅಂಡ ಏನೋ ಗೊತ್ತಿಜ್ಜಿ. ಅಂಚನೆ ತೂಕ ಈ ವರ್ಷದ ಒಂಜಿ ಇಂಚನ ಆಂಡ್ ಹೊಸ ವರ್ಷ ಎಡ್ಡೆಡ್ ಓಡ್ ಬಂದು ಎಣ್ಣುವೆ ಭಯಂಕರ ಜೊಂಬು ಮಾರೆ ಉರಿಯೊಂದುಂಡು ಕುಕ್ಕುದುಲೆ ಗಾಯ್ಸ್ ಕುಕ್ಕು ಮಾರನೇ ಓಲಲ್ಲಿ ಅಂದಿಜ್ಜಿ ಏತಣ್ಣ ಕುಕ್ಕುಗೆ ಏತ ನೆಕ್ಕೇತ ಮ್ಯಾಂಗೋ ಏತ 1000 ಅವಕಾಡು 2,000 ಆಯ್ಕೆ ನೆಕ್ 1,000 ಅಂಜು ಬಂಡ ಬರ್ಲ ಮಂಡ ಮಾಂಜಿ ಅಡ್ಡೆ ನೀರು ಪೋಡ ಮಾಂಜಿ ಫುಲ್ ಅಡ್ಡು ವಾರ ವೀಕೆಂಡ್ ಬತ್ತದುಂಡತೆ ಪುರ್ಸೋತ್ ಪಂಡ್ಪನೆ ಇಜ್ಜಿ ದಿನಾಲ ರಾತ್ರಿ 2 ಗಂಟೆ ಆಪುಂಡು ಜಪ್ಪಾನಾಗ ಪಡಾಸಿಗೆ ಟೈಮ್ ಇಜ್ಜಿ ಸಾಕು ಬಸ್ ಬೋತಂಡು ಬೆಲೆ ಮಲ್ತದೆ ರಜೆಲ್ಲ ಇಜ್ಜಿ ನಾಲ ಮಲ್ಪಿ ಲೆಕ್ಕ ಇಜ್ಜಿ ಬಿದೇವರು ಬೈದಾತಂಡು ಬೆನ್ನೋಡು ಬೆನ್ ಪೂಜೆ ಅಂಡ ಆ ಪೂಜಿ ಕುಲ್ಲುಂಡ ಎರ್ಲ ದೊಡ್ಡ ಗೊರ್ಪುಜೇರ್ ಸಂಬಳ ಎಲ್ಲ ಗೊರ್ಪುಜೇರ್ ದಾಲ ಮಲ್ಪಿ ಲೆಕ್ಕ ಇಜ್ಜಿ ಪಿದೇರು ಬತ್ತಂಡ ಬಂಗ ಪಿದೇರು ಮಲ್ತಿನ ಬೇಲೆ ಮಲ್ತಿನ ಕಲೆ ಗೊತ್ತುಂಡು ಎಂಚಂಡ ಅಂದ್ ಬಂಗ ಪಂಪಿನಿ ಪಿದೇರು ಅಂದದ್ದು ಮೂಲೆ ಏರ್ಲ ಇಜ್ಜಾರು ಪಿದೇರು ನಮ್ಮ ಬೆಂಡ ಮಾತ್ರ ಬತ್ತಂಡು ಮೊಲ್ತ ಮಾಲ್ ಪುಟ್ಟ ಮಾಲ್ ನೆತ್ತವಲೆ ಗಾಲಜ್ಜಿ ಗಾಲಿ ಪಿದೇಡು ಅಂಜಿ ಐನಾಜಿ ಬೋರ್ಡ್ ಬಾಡ್ದೈತೇರು ಡೈರಿ ಫ್ರೀ ಮಾರ್ಕೆಟ್ ಬಂದು ಸೆಂಚುರಿ ಸಿನಿಮ್ಯಾಕ್ಸ್ ಆಯ್ತಲ್ಲ ಐನಾಜಿ ಅಂಗಡಿ ಉಂಡು ಖಾಲಿ. ತೋಲೆ 31 ಪಬ್ಲಿಕ್ ಪಂಪಿನಿ ಇಜ್ಜಿತೆ ಮೊಗಲ್ ಪೂರ ಪಗೆಲ್ಡು ಪೂರ ಜಪ್ಪುವ ಪೂರ ರಾತ್ರಿ ಬರ್ಪೈತೆ ಮೊಗಲ್ ರಾತ್ರಿ 2-3 ಗಂಟೆ ಮುಟ್ಟಲ್ಲ ಜಪ್ಪು ಮುಲ್ಪ ಪಗೆಲ್ಡು ಮೂಲ ಏರ್ಲ ಇಜ್ಜರ್ ಗಂಟೆ 19 ಮಧ್ಯಾಹ್ನದ ಪಗೆಲ್ಡು ಪಬ್ಲಿಕ್ ಇಜ್ಜಿದುಲೆ ಪೂರ 6 ಗಂಟೆ ಬಿದಾಯಿ ಬರ್ಪ ಪೂರ ಇಲ್ಲಾಡ್ದು ಮೊಗಲ್ ಹಿಂದೆ ಏರಿಯಾ ಎಲ್ಲ ಶಾಂತ ಉಂಡಿತ್ತು. ಅಲ್ಲೊಂಜಿ ಶಾಪ್ ಉಂಡು, ಶಾಪ್ ಬೋದು ವರ್ಕ 31ಗೆ ಇನಾಂಡ ಸ್ಪೆಷಲ್ ಉಂಡು ಅದು ವರ್ಕ
गाय शॉप तुले निकले स्पेशल तो जब है ಏನ ಉದಾರ್ ಬರತ್ತಂಡು ಒಳ್ಳೆ ಗೈಸ್ ನ್ಯೂ ಇಯರ್ ಆಫರ್ ಉಂಡು ಹೋಗ್ಬೋಡು ನಿಗಲಿ ಎಂಜಾಯ್ ಮಲ್ಪಲೆ ನಾನು ಒಂಜಿ ಬಾಟ್ಲಿ ವೈನ್ ಗೊತ್ತವಪ್ಪೆ ವೈನ್ ಬೋಡಣ್ಣ ವೈನ್ ಉಂಡು ಬಿಯರ್ ಬರ್ಪಿನಗಲೆ ಬಿಯರ್ ಉಂಡು ನಮ್ಮಂದ ವೈನ್ ಬೋರ್ಡ್ ಪೂರ ಉಂಡು ವೈನ್ ಬಿಯರ್ಲಂಡು ನಮ್ಮಂದ ಬಿಯರ್ ಉಂಡು ಕೋಲ್ಡ್ ವೈನ್ ಬೋಡಂಡ ಕೋಲ್ಡ್ ಉಂಡು ಚಪ್ಪೆ ಬೋಡಂಡ ಚಪ್ಪೆ ಉಂಡು ಬೆಚ್ಚ ಬೋಡಂಡ ಬೆಚ್ಚ ಗಂಗಾಸಾರ ಉಂಡು हो माल ओड काय पाडून देपून खास परपु जरांड काय गंटेगे ओडिपार बका हो बडन्नला गेत्तंड सै इंकले हो बोर्ड हिरियद बोड अम्मिद बोड पूरंड 10,000 बसदिन लक्ष मुट्टल उंडु उल्ता 10,000 बंड 350 रूपाय आपण इंडियाद काय पाडून देपून ಓಪನ್ ಐತೆ ನನ್ನ ರೆಸ್ಟೋರೆಂಟಿಗೆ ಬೈಕ್ ಬುಕ್ ಮಾಡಿದೆ ಕೈ ಎತ್ತು ಬರ್ಕೊಂಡು ತೂಕ ಬೈಕ್ದೆ ಬತ್ತೆ ಓಪನ್ ब्लॉग इष्ट लाइक मल्पले शेर मल्पले कमेंट मल्पले सब्सक्राइब मल्पले तुलुनाडु सपोर्ट मल्पले अंचने ಹೊಸ ಲಾಗ್ಲು ಮಲ್ತಂದೆ ಇಪ್ಪ ಬತ್ತೆ ರೆಸ್ಟೋರೆಂಟ್ ದಡೆಗೆ ಅಂತ ಡ್ಯೂಟಿ ಉಂಡು ಡ್ಯೂಟಿ ಬೋರ್ಡ್ ಅಂಚನೆ ಈ ವರ್ಷದ ಲಾಸ್ಟ್ ಲಾಗ್ ಹೆಣ್ಣು ಅಲ್ಪಗ ಅಂಚನೆ ಹೊಸ ಲಾಗದ ಹೊಸ ವರ್ಷ ದಿಕ್ಕಗ ಅಂಚನೆ ಟೇಕ್ ಕೇರ್ ನಿಗಲ್ ಮಾತಲ ಖುಷಿ ಆದಿಪ್ಪಲೆ ಮಾತಾಗಲ ಹ್ಯಾಪಿ ನ್ಯೂ ಇಯರ್ ನಮ್ಮ ಮಾತ ತುಳುನಾಡ್ದ ಜನಕ್ಲೆಗ್ ಅಂಚನೆ ಬರ್ಕ ಹೊಸ ಲಾಗಡ್ ಹೊಸ ವರ್ಷ ಬಾಯ್